ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆ ಲಂಚಿಲ್ಲರ್ ಮತ್ತೆಲ್ಲ ಸೌಖ್ಯ ಅನ್ನೋದಿದೆ ಎಲ್ಲ ಸೌಖ್ಯಲ್ಲೇ. ಸೊ ಇನಿ ಎಂಕ್ ಡ್ಯೂಟಿ ಬರೋಂಡು ನೀ ಮಂಡೇ ಕೊಟ್ಟಂಜಿ ಲಾಗ್ ಮಂದಿ ತೆಕ್ಕಿಂಡಿಂಗೆ ಕೊಡ್ತಿದ್ದಾನು. ಬಟ್ ಇನ್ನು ಕಂಟಿನ್ಯೂ ಮನ್ಪುಜಿ ದಯಪಂಡ ಅವು ಒಂಚೂರ್ಲೆಂದೇ ಆತಂಡು. ಸೊ ಒಂಚದೇನು ಕಂಟಿನ್ಯೂ ಮನ್ಪುಜಿ ಇಂದು ಬೇತೇನೆ ಲಾಗ್ದೆಲ್ಲ ಮನ್ಪುಗ ಬಂದಾಂಡು ಇಂಚ ಬುಕ್ಕ ಎಂಕ್ ಬೋರ್ಡಿಂದನ ಲಾಗ್ ಬಾಡ್ರೆಲ್ಲ ಲಾಗ್ ಇಪ್ಪುಜಿ. ಸೊ ಒಂಚದು ಬೇತೆ ಬೇತೆನೆ ಮನ್ಪುಗ ಬುಕ್ಕ ಒಂಜೆಡು ಪೂರೆಲ್ಲ ಮಲ್ತುಂಡ ಎಂಕ್ ಪಂಡ ಇತ್ತೊಂಜಿ ವಾರ ಗುಂಜಿ ಪಾಡ್ನೆಕ್ಕ ಅಂಚಿನ ಒಂದು ಅಪ್ಪುಡು ಪಂಡ ನೆಕ್ಕ ತುಂಬುಲು ಅಂಚಿನ 2-3 ದಿನದ ಒಟ್ಟಿಗೆ ವಾಡ್ನವಳು ಉಂಡೇನು ಅಂಚ ಮಂತದ ಎಂಕ್ ಒಂಚೂರು ಬಂಗಾಲ ಆತುಂಡು. ಅಂಚ ಇನಿ ಮೆಗಿ ಬರ್ಪೆ ಆಯ್ದಿನಿ PT ಎಕ್ಸಾಮ್ ಲಾಸ್ಟ್ ಎಕ್ಸಾಮ್ ಇನಿ. ಸೊ ಅಂಚ ಅದು ಐನು ಮುಗಿತದು ಸೀದಾ ಶಾಲೆಡ್ದು ಇಂಚಿಗೆ ಬರ್ಪೆ ಬಂತೆ ಅದೊಂದು ಗೊತ್ತಿಜಿ. ಅಂಚ ಎಂಕ್ಲ ಇನಿ ಚಾಯ್ ಆಂಡು ಚಾಯ್ಗೆ ಅರಿ ಖಾಲಿ ಆದಿತ್ತನು ಪಂಡ ಇತ್ತ 2 ತಿಂಗಳು ಹೊಡ್ದು ಒಂದು ತಿಕ್ಕುನ ಅದ ಉರ್ಪೆಲರಿ ನೆಟ್ ಸೊಸೈಟಿಡ್. ಸೊ ಅಂಚದು ಇಟ್ಟದೆಲ್ಲ ಪುಂಡಿ ಮಾತ್ರ ಮನ್ಪೆರ ಪುಂಡಿ ಅನ್ಪೇರ ಸುಮಾರು ಕೊಟ್ಟು ಬಿಡದ ಆ ಪುಂಡಿ ಎತ್ತು ಒಂದು ತಿನ್ಪುನ ಪುಂಡಿ. ಸೊ ಬುಕ್ಕ ಎಂಕ್ಲ ಗ್ರೈಂಡರ್ಲ ಒಂಜಿ ಪೋತುಂಡು ಮಿಕ್ಸಿಡ್ ಕಡೆಯಾರ ಅವು ಜಾರ್ಲ ಅದು ಸರಿಜಿ. ಅಂಚದ ಎಂಕ್ಲ ಒಂಚೂರು ಗೋಧಿ ಪೊಡಿ ಇತ್ತು ಇಟ್ಟು ಚಪಾತಿ ಮಂತದ್ದು ಚಾಪಡ್ದಾಂಡು ಒಂಚೂರು ಬೇಲೆಲ್ಲ ಆಂಡು ನಾನು ಒಂಚೂರು ಬೇಲೆ ಉಂಡು ಬುಕ್ಕ ಪಿತಾಡ್ ಪೋಪ್ನ ಅಂಚ ಲಾಗ್ ಮನ್ಪಗ ಅಂದು ಆಂಡು ಅಂಚತ್ತೆ ಲಾಗ್ ಸ್ಟಾರ್ಟ್ ಮಂತನ ಗೊತ್ತುಜಿ ಇದು ದಾಲ ಇಪ್ಪಂದು ಲಾಗಡ್ ಆಡ್ಲ ಒಂಚೂರು ಚೂರು ಮಲ್ಪುಗ ಬಂದು ಬುಕ್ಕ ಗೊತ್ತುಜಿ ಇದು ಅದು ಆಪುಂಡು ಬುಕ್ಕ ಪಾತ್ರಂದು ಓ ಟಾಪಿಕ್ ಹೋಗ್ಬೋದು ಒಂಚೂರು ಕಂಟೆಂಟ್ ಆಪುಂಡು. ಅಂಚ ನಾನು ಒಂಚೂರು ಇಲ್ಲ ಡಿಪೆಂಡು ಐದಕ್ಕೆ ಕುಂಟಾಡ್ದಿರುಂಡು ಅವು ಮತ್ತು ಅದು ನಿಕ್ಲೆಗ್ ತಿಕ್ವೆ ರೆಡಿ ಆಪನ ಗೈಸ್. ಏನ ಬಂಗಾರದ ಬೆಂಡು ದಿಗೆ ನೋ ಟೈಮ್ ಉಂಡು ನಾನು ಕಿರೆಲ್ಲ ಮದಿಮೆಗೆ ಚೇಂಜ್ ಅನ್ಕೊಡು ಮದಿಮೆಗೆ ಒಕ್ಕಡೆ ನಾವು ಬಂಗಾರ ಪುರ ದೆಪ್ಪುನ ಮದಿಮೆಗೆ ಪುರ ಸಂತೆದೇನೆ ಮಾಡ್ನು ಬಾಪುರ್ಲೋಗದ ಒಕ್ಕಡಿದಿ ದೆಪ್ಪನುಂಡದ ಐತೆ ಭಯಂಕರ ಕಲ್ವರ್ನ ಕಟ್ಟವ ಅಲ್ಲು ಪವನ ಒಂದು ತಿಕ್ಕಡೆ ಕಂಡುದೀರ ಪದ್ರಾಡು ಪವನಿಗೆ ಆ ಬಂಗಾರ ಮನ್ಕಡಾಗ್ಲಿ ಏತು ಬಂಗಾರ ತಿಪ್ಪಿರೋದನ್ನು ಮಂತಂಡ ಪಾಡುಜಿ ಪೂರ ಸಂತೆದಾನೆ ಮಾಡ್ನು ಒಕ್ಕಡೆ ಗೋಡ್ರೆ ಜಿಟ್ಟು ದೆತ್ತಿದ್ನು ಗೋಡ್ರೆ ಜಿಟ್ಟು ದೆತ್ತಿದ್ನೇನು ಕಲ್ವೇರು ಕಂಡ್ಯಾರಂಡು ಮಂತದ್ದು ಸುಕ್ಕೊಂಡ ಬಂಗಾರ ಮತ್ತೆ ರೇಟೆಲ್ಲ ಬಾಣಗು ಮುಟ್ಟುದುಂಡು పొట్టాండి మంచిగా ట్రైపోర్డ్ మొత్తం తీర్చాలి కంటిటి తీర్చుకుంది పిల్లడిపోయినాక మళ్ళీ బొట్టు ఇది అయిపోయినాక వెళ్ళబొట్టు కోజు అయితే మళ్ళీ బొట్టు వెళ్ళబొట్ట అమ్మ సెటి ఆపుండు ఇంకా ఫ్యాన్ ఉంది సరియాండు సరిపంట అల్పడతాడిగా తిక్కదిరు ಇದು ಈ ಲಿಪ್ಸ್ಟಿಕ್ ಪಾಡ್ತು ಇಂಕ ಬೇತೆ ಲಿಪ್ಸ್ಟಿಕ್ ಒಂಬುಜದ ಕೊಟ್ಟಾಣ ಜರ ಕೊಟ್ಟ నేను ಬೇಗ ಲಕ್ಕದೆ ಅಂಡ ಆಂಟೋ ಒಂದು ಬೇಲೆ ಅಂತ ಬೆನ್ನಿ ಶಾಪುರ ಒಂಚೂರು ಏನು ಸೇರಿ ಜನ ನೆನಪಿದ್ದ ಬೇಲೆ ಮಾತ್ರ ಬುಕ್ಕ ಫ್ಯಾನ್ ಬಂಡ್ಲ ಗಾಳಿ ಯಾರು ಮಾಡ್ಬೇಕು నెక్ అగ్గేలాంటి నెక్ తెలుపుకోండి ఇప్పటి నెగ్గి పెరిపోయింది ఇంకిని ఖుషి అవును నేను ఎప్పుడు చిక్కు ఇప్పుడు నేను చిక్కులేదు నేను ఎప్పుడు కొన్ని తరిక్కు నిక్కున్నా ఇదే పోదు చిక్కుదైతే దిక్కు చిక్కుదైతుందండి ముంజి
ಓ ಎದುರು ಪೂಜೆಯಲ್ಲಿ ಜನ ಬೋರ್ಗೆ ಹೋಗಿದೆ ಅದಕ್ಕೋಸ್ಕರ ಜನ ಟೈಮ್ ಆಯ್ತಂಡು ಓ ದೇವ್ರೆ ದೆನ್ ನಾನು ನೀರು ದಿಂಜದು ಬಿದ್ದಾಡ್ ನಾನೇ ಬೈ ಗೈಸ್ ಬುಕ್ ತಿಕ್ಕುವ ಹಲೋ ಗೈಸ್ ಏನು ಕಡೆ ಇತ್ತದೆ ಇತ್ತೇನು ಲಾಗ್ ಕಂಟಿನ್ಯೂ ಅಂತಂದಿಲ್ಲ ಭದ್ರಾಡರೆ ಅಂಡ್ ಬುಕ್ಕ ವನಸ್ ಮನ್ಪನ ಇನ್ನು ನಾನು ಬುಳ್ಪುಗುದ ಅಲ್ಲ ತಿಂಡಿ ಇಜ್ಜಂಡು ಪಂಡ ಎಂಗ್ಲ ಗೋಧಿ ಪೊಡಿ ಇತ್ತು ನೆಡ್ತಾರ ಅಂದು ಚಪಾತಿ ಮಂತದ್ದು 2 ಜನಕ್ಕೆ ಖಾಲಿ ಅಂಡು ಅಂಚ ವನಸ್ ಕೊಡದೊಂಚೂರು ಇತ್ತನ ಇನ್ನೇ ಬುಕ್ಕ ಬೆಚ್ಚ ಮಂತೆ ಕೊದಿಪ್ಪದು ಒಂಚೂರು ಕಬ್ಬಿಡ್ದು ಬುಕ್ಕ ಟಿಫಿನ್ ಪಾಡಲತ್ತೆ ಜನ ಪಲ ವನಸ್ಕೊಂತರ ಪೂಜಿ ಅಡ್ಡಿನೇ ಅವಡೆಂಕ್ ಸೊ ಇನ್ನೇನು ವನಸ್ಕೊಂತೆ ಬುಕ್ಕ ಮರ ನೀ ಕೊಂತಿಡ್ನ ಕುಕ್ಕಿತ್ತು ನಂಚ ಇನ್ನ ಒಂಚೂರು ಚಂಡ್ರಪುಳಿ ಚಂಡ್ರಪುಳಿ ಪಂಡ ಕಡೆದು ಕೊಟ್ಟದತ್ತು ಒಂದು ಉಪ್ಪುಂಚಿ ಮಂತದ್ದು ಬತ್ತೆ ಸೊ ಆ ಮಾತ್ರ ಬೇಗ ಅದನ್ನ ಐನು ಉಂಡುಂಡತ ಬೇಗ ಬಡಾಪನ ಸೊ ಅಂಚ ಏನು ಚೂರೆ ವನಸ್ಲ ಕೊಂತ ನಂಗೆ ಬಡಾಂಡ ಅಂತ ಪೋಡಿಗೆ ಒಂದುಂಡು ಬಡಾಂಡ ಬುಕ್ಕ ಮಿನಿ ಬೈಯಾಗ ತಿಂಡಿದಲ್ಲದೆ ತಂದು ಅಂಚ ನಾನು ನ್ಯೂಸ್ ಮಂತದ್ದು ಒನ್ಪುನ ಬುಕ್ಕ ಎಕ್ಕಡ್ದಿಂಚಿ ಲಾಗ್ ಇದೆಲ್ಲ ಮಂತಿದ್ದಂಡ ಸೊ ಒಂಚೂರು ತನ್ನ ಪಾತಿರ್ಕ ಬಂದಂಡು ಏನೋಡು ತೀರ್ಪುನಿತ್ತೆ ಇತ್ತೆ ಸುಮಾರು ಸಮಯ ಅಂಡ ಅಲ್ಲೇನ ಕೊಡ್ತಿತ್ತಲ್ಲ ಅಲ್ಲ ಬರಂದೆ ಸರ್ನಾಗಿಲ್ಲ ಅವ್ರವ್ರ ಬರ್ಪಿದ್ದೀರು ಅಂಚ ಒಂಚೂರು ಬುಕ್ಕನ ಲಾಗ್ನ ಕಂಟಿನ್ಯೂ ಅನ್ಪು ವನಸ್ಗನಗ ಅಂಚ ಕಾಲು ಕಂಟಿನ್ಯೂ ವನಸ್ ನಾನು ಗೈಸ್ ನಮ್ಮ ನಾನು ಅರ್ಧ ಬುಕ್ಕ ಏನಾಂಡ ನ್ಯೂಸ್ ಮಂತದ್ದು ಅದೇ ಒಂಜಿ ಚೂರು ನೋಡಿ ಪಡತ್ತೆ ಏನು ಸಮ ಗೋಡೆಗೆ ಪುಟ್ಟುನ ಇನ್ನೇನು ಅದರ ತನ ಆಟೋಮೆಟಿಕ್ ಅದು ಹಾಡು ಒಂಚೂರು ನಾನು ಒಂಚೂರು ನಮ್ಮ ಮನ್ಪುಗ ಒಂಜಿ ಬಾಟ್ಲಿ ನೀರು ಉಂಡು ತಾನು ಬೀಜ ಪಾಡ್ತೆ ಒಂಜಿ ಬಾಟ್ಲಿ ನೀರು ಖಾಲಿ ಆಗ್ತದೆ ಏತು ನೀರು ಕೊಟ್ಟರೆ ಯಾರು ಇನ್ನುಂಡತ ಈಗ ವಾಚ್ ಬುಕ್ಕ ಒಂಜಿ ಮಣಿ ಉಂಡು ಓ ಪಾಡ್ರ ಮರತ್ತನ ಇಂಕ್ ಮೊಬೈಲ್ ಮರಪ್ಪುನ ಏನು ಜಾಸ್ತಿ ಹೋಟೆಲ್ ಹಿಡ್ದು ಸಾಂಬಾರ್ದಿತ್ತನ್ನ ನುಪ್ಪು ಉದ್ದ ಮಸ್ತು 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 ಪರಿಮಳ ಇರ್ಬೋದು ಬೇರೆ ನಿಂತದನ್ನು ಆಸೆ ಆಗ್ತದೆ ಆಸೆ ಐತೈತೆ ನೋಡಿ ಪುನಃ ಹಿಂಗೆ ಆಸೆ ಐತೆ ಕರೆಂಟು ಉಂದಾಯ್ತಮ್ಮ ಏನಂದೇನು ತೆಪ್ಪುಗ ಮಾಸ ಏನು ಜಸ್ಟ್ ಮೇಲೆ ಹಿಡ್ದು ಕೊಯ್ತುನಾ ಕೊಯ್ತು ಜೀವ ಆಂಡ್ಲೈಟ್ ಉಂಡು ತುಲಿ ಮಾಸ ಅದೆಪ್ಪರ ಬುಜಿ ಎಲ್ಲಿ ಆಂಡು ಬಾಕ್ಸ್ ಛೇ ಇಲ್ಲಲ್ಲ ಇನ್ನು ಅಕ್ಕ ಇಪ್ಪನಾಗ ಜಾಸ್ತಿ ಕರೆಂಟ್ ಬಂದಿದೆ ಅವು ನಮ್ಮ ಒಂಚೂರು ಕುರುಂಟು ಕಡ್ಕೊಂಡು ఉండదు ಅಂಚ ಕರೆಂಟ್ ದಾಪು ಜೈತೆ ಶೇ ಅದಾದ ಗೊತ್ತಾ ಮುಂಚೆ ಬಂದದುಂಡು ಯಾರು ಮಂತನ ಜನ ಮಂತೋಂದಿರ್ಬೇಕು ಬಾಟ್ಲಿಗೆ ಎಂಪಾದನು ಹೇಳ್ಬೋದು ದೆಕ್ಕುನು
ರೆಡ್ ಉಣ್ಕೈತೆ. ಆಸೆ ಪಂಡ ಗೈಸ್ ಕೋತಿ ಮಾತ್ರ ಬಿಡೋಡ್ಚಿ ಸೂಪರ್ ಉಂಡು. ಮುರಣಿಯವರ ಮಂತ್ ತಿಂದಿತ್ತೇನು ಪಂಡತೇನು ಆ 7 ಕಾಯಿಲು ವನಸ್ ಬಂದದೆ ಇಂಜಿನಿ ಕಮ್ಮಿ ಆಂಡಿಂಕು ಮುಂಚೆ ಭಯಂಕರ ಕಾರು ಉಂಟು. ಮುಂಚಿನ ಸತ್ಯ ಹೋವೆ ಅವಳಿ ಅದಾದ ಗೊತ್ತಾ ನಮ್ಮ ಒಂದು ಕಾಯಿ ಮುಂಚಿಕೊಂತನೋ ಪರಂದದಿತ್ತಂಡು ಮುಂಚ വനസ് കമ്മിയുണ്ട്. മുട്ട പാട്ടിട്ടുണ്ട്. ഇനി മിഗി ബರುವೆ മിഗി ಆಗಲ ಮಂತುಗಳು ನನ್ನ ಬೋಡಿತ್ತು ನಂಗೆ ಮನಸ್ಸು ಮುರ್ದಾದನ್ನು ಫುಲ್ಲೇನೆ ಆಯ್ತುಂಡು ನನಗೆ നല്ല ಬೋಡಿತ್ತು. ಖಾರ, ಹುಳಿ, ಉಪ್ಪು, ಚೀಪೆ ಪೂರ ಮಿಕ್ಸ್. ಆಂಡ್ ಒಂದೇ ಸಂಜೆ ಆಂಡ್ ನಾನು ಒಂಚೂರು ನೀರು ಪಡ್ಕ ಒಂದು ಇಲ್ಲಿ ಖಾಲಿ ಆಯ್ತು. ಈ ಜಡೆ ಎಪ್ಪಲ 12 ಗಂಟೆ ಅನ್ನಗೆ ಅಂದಿಲ್ಲ ಸುಲಭ ಖಾಲಿ ಯಾರು ಅವು ಬಸ್ ಡೇ 3 ಬಾಟ್ಲಿ ಖಾಲಿ ಆಯ್ತುಂಡು. ಯಾನ ಉಗುರು ಬಿಡ್ಪುನವ ಅಂಡ ಉಗುರು ഞാൻ ಕುಂಟಾಡ್ತೇನೆ ಪೂರ ಕಟ್ಟಾಪುನ ಪೂರ ಕಟ್ಟು ಬಂತದ್ದು ಪಿರ ಶುರು ಹೊಡ್ತೆ ಬಿಡ್ಬಿಡು ಬತ್ತನೇ ಯಾರು ಮದಿಮ್ಮೆಗೆ ಅನಗ ಉಗುರೇ ಪೂಜಿ. ಓಕೆ ಗೈಸ್ ನಾನು ಇಲ್ಲಾಗಬಹುದು ಮಿನಿ ವ್ಲಾಗ್ನ ಕಂಟಿನ್ಯೂ ಅನ್ಪೆ. ಓಕೆ ಬೈ. ಹೇ ಗೈಸ್ ಏನಿತ್ತೆಲ್ಲಾಗಿತ್ತೆ ಇಲ್ಲಾಗ ವೇತನ ಒಂಚೂರು ಲೇಟ್ ಅಂಡು ಎಪ್ಪಲೇನ 5:45 6 ಗಂಟೆ 6 ಕಾಲನ್ನ ಎತ್ತಬೇನಿ 7 ಗಂಟೆನೇ ಅಂಡ ಅಂದು ಯಾನಿನಿ ಕಡೆ ಪಡ್ತು ಪಂಜಾಬ್ ಹೊತ್ತು ಪಂಜಾಡ್ತು ಸುಬ್ರಹ್ಮಣ್ಯ ವಸರು ಹೊತ್ನ ಬೇತೆ ಬೇತೆ ವಸರು
ಜಮೆಗೆ ಬತ್ತದಿಲ್ಲ ಇದೆ ಅಲ್ಲಿ ಏನಿತ್ತೆ ಬತ್ತನಾತಿ ಹಾಕೊಂಡು ಆಯ್ತು ಬಸ್ಸಿಟ್ಟು ಬಂದಾಗಲ್ಲ ಸಿಕ್ಕಿಕೊಂಡು ಬೇಗ ಇಟ್ಕೊಂಡಿದ್ದೆಲ್ಲ ಕುಡಿಸೋದಿದ್ದೆ ಅಂದರೆ ಬಸ್ಸಿಟ್ಟು ಬಂದಾಗಂದ್ಲಿಜ್ಜಿ ಫೋನಾಗಂದ್ಲಿಜ್ಜಿ ಒಟ್ಟರೆ ಸಿ ಅನ್ನಂದ ಅಂಜಿ ಓಕೆ ಗೈಸ್ ಬುಕ್ ಏನು ಫ್ರೆಶ್ ಆದ ಬುಕ್ಕ ವಿಡಿಯೋ ಅನ್ಪೆ ಹಿಂಗೆ ತೀರೊಂದಿದ್ದೆ ಸಿಕ್ಕಿಟ್ಟು ಗೈಸ್ ಕತ್ತಲೆ ಏಳರಿಕ್ಕೆ ಬೈಯದ ಚಾಗೋರೊಂದಿಲ್ಲ ಇಂಗ್ಲದಲ್ಲಿ ಹೇ ಗೈಸ್ ನಮಗೆ ಹಿಂಗೆ ಮಿರಾಕಲ್ ಫ್ರೂಟ್ ಕೊಂತಿದೆ ಇರೋ ಏನು ಸರ್ರು ಕೊರ್ನಾಗೆ ಹಿಂಗೆ ಪತ್ತಾದದೆ ಐಟು ಚುರುಕಿ ಸೆಟ್ ಪಾಡ್ದು ನೆಕ್ಕಿ ನಿಕ್ಕಿ ಆತಂದು ಶಬ್ದ ಅನ್ಬಿಡ್ಚಿ ಇಂದಿರಲಿ ಇಂಗ್ಲ ಬರ ಗೋಡೆ ಹಿತ್ತದ ಗೋಡೆ ಅಂಚೊಂಡು ದುಂಬುದ ಗೋಡೆ ಅದು ಎಲ್ಲಿ ತೊಂದಲ್ಲಿ ತುಕ ಟೇಸ್ಟ್ ಮಂತೋಪೆ ಫೂರಿಂಗರ್ನ ಚೋಲೆ ಪೆರಿದೆ ಅದು ಚೋಲೆ ಪೆರುಂಡ ಇದೆದ ಆಯ್ತಾ ಬಿತ್ತಗಿರ್ಜಿ ಅಬ್ಲಿಗೆ ಗಂಗು ಉಜುಂಬಿಯಾರ ಮಾರಿತಿ ಉಜುಂಬಿಯಾರ ಅಂದು ಚೂರು ಪುಳಿ ಚೋಕೊಂಡು ಚೀಪೆ ಪುಳಿ ಮಿಕ್ಸ್ ಅದ ಮಿರಾಕಲ್ ಫ್ರೂಟ್ ತಿಕ್ಕೊಂಡದಿಲ್ಲವ ಈ ಸೈಜ್ ಮೆಂಚನ ಬೇತೆ ಬೇತೆ ಕಾಯಿ ಇಟ್ಕೊಂಡು ನಾನು ಕಾಡು ಕಾಯಿ ನಿಂತು ಕೈ ಹೊಡ್ತಿ ಅವ್ನು ಓಜಂದ ನಿಂಗೆ ಪಕ್ಕನ ಓಜಂದ ಬಿತ್ತೇನಲ್ಲ ಎಂಕೊಂಡು ಹೇಳು ಒಂದು ಬಿತ್ತು ಕೊಡ್ಕೊಳ ಒಂದೇ ಜೋಕ್ಳಿಗೆ ಪಡ್ಲಿ ಏ ಒಕ್ಕರ್ಚು ಏನು ಲಾಗ್ ಅಂತೊಳ್ಳೆ ಪ್ಲಗ್ ಪ್ಲಗ್ ಗತ್ತಿ ಆಟೋಮೆಟಿಕ್ ಪ್ಲಗ್ ಡೇಂಜರ್ ಅವು ಪ್ಲಗ್ ದೆಪ್ಪನಾಗ ಹಾಡ್ನಾಗ ಶಾಕ್ ಹಾಕೊಂಡು ಇತರ ಸಿಗಲ್ಲ ಪ್ಲಗ್ ಹಾಡ್ನಾಗ ಚಿಟಿ ಚಿಟಿ ಅನ್ಕೊಡು ಇತ್ತೆ ಪ್ರಿಂಟು ಅಂತ ಸಮಯ ಕರಿಯೋದು ಅಂಕನ ತುಂಬ ಅಂಚಿನ ಇದು ಪಿಚ್ಚು ಪಿಚ್ಚು ಏನೇನಲ್ಲ ಏನಕ್ಕೆ ಬಿತ್ತು ಇದಾಯ್ತದ ಕೋಡಿಗೆ ಗೈಸ್ ಅಂದೆ ಕೊಕ್ಕು ನನ್ನ ಸೆಂಟ್ರ್ ಬಳಿಗೆ ಕೊಂಡದಿತ್ತದ ಅವರಿನ ಒಂದೇ ಕಟ್ ಎಡ್ಡೆ ಅಂದಂತೂ ಅಂತು ಅವು ಚೂರು ಹೊಟ್ಟೆ ಎಲ್ಲ ಗುಂಜರು ಹೊರವಣಿ ಬಂದಿರ್ತೆ ಅದೆಲ್ಲ ಹೊಟ್ಟೆ ಇಂದ ಆಯ್ತಾನ ತಗೋನು ಇತ್ತೆ ಚೀಪ್ ಆಗ್ಬಿಡಿಯಾ ಕಜಿಪಿನ ಪೂರ ಚೀಪಿನಿ ಆಯ್ತಾ ಕಜಿಪು ಆಯ್ತಾ ಅಂತ ಚೀಪಿ ಹಾಕೊಂಡು ಒಂಜಾತ ಸುಮಾರು ನೋಡು ದೆನ್ನಿಂದ ತಾಯ್ಬೇಕನ ಈ ಮಿರಾಕಲ್ ಫ್ರೂಟ್ ಅನ್ನು ತಿಂದಿದ್ದಕ್ಕ ತಿಂದು ಮಾತ್ರ ಚೀಪ್ ಹಾಕೊಂಡ್ಗೆ ಬನ್ನಂಕ ಒಯ್ಕದಿಪ್ಪು ಮಿರಾಕಲ್ ಫ್ರೂಟ್ ಅಂತ ಆಗಿದ್ದಾರೆ ನಾನು ತಿಂದು ಮತ್ತದಲ್ಲಿ ಅವಕಾಡೋ ಗೊತ್ತು ವಾವ್ ಅಮ್ಮ ಫೋನು ಮುಂದೆ ಹೋಗು ಎಲ್ಲಿ ಅವಕಾಡೋ ಓ ಪೇರಳವು ಅವದೇ ಪುಟ್ಟಿ ಏರು ತೋಗೇನು ಅಂದೆ ಅವಕಾಡೋ ದೆಪ್ಪೋರ ಹೆಂಗೆ ಗೊತ್ತಿದ್ದಿ ಕಟ್ಟಾಂಡ ఎంత పడుతుందియా ఇందు ఇంకో ఇక్క వచ్చి జ్యూస్ అనుకోగానే దాదాపు ಜ್ಯೂಸ್ ಅಂತ ಕಪ್ ಐಸ್ ಕ್ರೀಮ್ ಕೊಡು ಒಬ್ಬಕ್ಕಡೆ ಬೇರೆ ಕಪ್ಪು ಒಬ್ಬಕ್ಕಡೆ ಅಂದ್ರೆ ಗೈಸ್ ಇಂಚೆತ್ತಿನ ಪಡಂದದ ಇಂತುಲಿ ಇಂತ ಪಡಂದು ಎಣ್ಣೆ ಕಟ್ಟು ಇಂತ ಪಡಂದು ಉಲಾಯಿ ಬಿತ್ತಾಳು ವಾವ್ ಅಂದು ಬಂದ ಅಂದು ರಂಟು ಈ ಸರ್ತಿ ನೀರು ಬಿಟ್ಟಿದ್ದು ದಾಲವಾಡು ಎಂಕ್ಲಾಂತ ಗೈಸ್ ಹೊರಡಿ ಕೊಂಡು ಪೇರ್ಲು ಅಂತತಿ ಅಯ್ಯೇ ಪೋಪನ ಈಗೆಲ್ಲ ತರಂಜಿ ಏನು ಇಂತದೆ ನೆನಪು ಏಪ್ರಿಲ್ 10 ಮುಟ್ಟುಂಡತ ಕ್ಲಾಸ್ ಕೊಂಚ ಎಲ್ಲೆಲ್ಲ ಎಲ್ಲಂಚಿಲ್ಲ ರಜೆ ಹಬ್ಬನ ಅಂಕ್ಲ ಈ ಬಜ್ಜಿಗೆ ದೆಪ್ಪೆಗೆ ಪುಲಿಜ ಇದು ಎಷ್ಟು ಜನ ಹೆಂಗೆ ಮರಿದೆ ವೀಡಿಯೋ ಪ್ರಪಂಚ ದಾಣ ನೆನ್ಪೊಟ್ಟಿಗೆ ಆಯ್ತು ಅವು ನ್ಯಾಚುರಲ್ ಒಳ್ಳೆ ಕೆಮಿಕಲ್ ಹೋಗ್ಬಿಡ್ತು ತಿಕ್ಕನತ್ರ ಅವೆಲ್ಲ ಬಜ ಹೋಗ್ಬಿಡ್ತಿತ್ತು ದಾಳ ಹಾಂಡು ತಿಂದೈತೆ ಇದನ್ನು ಎರಡನ್ನು ತಿನ್ನುವ ಸಮಯ ನಾನಂತೂ ಕಾಯ್ತಿದ್ದೇನೆ
ರಕ್ಷಿತಾರ್ನ ಡೈಲಾಗ್ ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಉಳ್ಳೆ ಆಯ್ತು ತಿಳ್ಕೊಂಡಿಲ್ಲ ನಾನು ತುಕ నేనందే ತಾನೆ ಅಯ್ಯ ಒಂದಿನ ತಿಂತದೈತಲ್ಲ ಎಲ್ಲ ಬೇರೆ ಮಂತದ್ದು ಜ್ಯೂಸ್ ಅನ್ಪುಗ ಹಲವಾ ಈ ಎತ್ತಿಡು ಅಂತ ಹೆಂಗೆ ಗೊತ್ತಿದೆ ಹೆಂಗೆ ನಾನು ಒಂದ್ಸರ್ತಿ ಮನ್ನಾಗ ಕೊಂತ ಅಂಜೂರಲ್ಲ ಅಂಜೂರಲ್ಲ ಕೊಡು ಮೊಟ್ಟೆ ಹಣ್ಣುಲ ಕೊಡು ಜಸ್ಟ್ ಹೆಂಗೆ ಲಾಗ್ ಬೇರೆ ಒಂಜಿ ರಡ್ಡಿತ್ತು ಮೇರ್ ಸೂಪರ್ ಪೇಟದ ಓಡ್ಚೆ ಹೆಂಗೆ ಅಲ್ಪದ ನೋಡು ಹೆಂಗೆ ಕೂತು